ಎಮ್ಮೆ ಕಲ್ಪನಾಗ ಕೇಶವ ಭಟ್ರೇನ ಮಂಡಲ ರಾಮಾಯಣದ ಸುರುಟು ಗಣಪತಿ ದೇವರೇನೆ ರಾಮಕುಮಾರ ದೇವರೇನೆ ಸುಗಿಪು ನಂಚಿನ ಪದ್ಯದ ಪೊರ್ಲು ಒಂದು ಅರ್ಪಿತ ಮೇಡಮ್ ಪರಿಚಯ ಮಲ್ಪನಾಗ ಬಂಡೇರು ರಡ್ಡನೇ ಬ್ಯಾಚ್ಡ್ ಕಲ್ದಿನ ಅಕ್ಷತ ಅಂದ್ ಐದಲ್ಲ ಹಿರಿಯರುಳ್ಳೇರು ಸುರೂತ ಬ್ಯಾಚ್ಡ್ ಕಲ್ದಿನ ವಿನೋದ್ ಎಂಕಲ್ನ ಲಲಿತ ಕಲಾ ಸಂಘದ ಈತ ಜೋಕಲೆ ಒಟ್ಟು ಮಲ್ಪದ ಕಲೆನೆ ಲೋಕರ್ಮೆ ಪುದರ್ ದೆಪ್ಪ ನಂಚಿನ ವಿನೋದ್ ಆರೆ ಸುರೂತ ಬ್ಯಾಚ್ಡ್ ತೊಡು ಎಮ್ಮೆ ಮಂತಿನಾರು ಅಂಚದು ನಮ್ಮ ಮಾತ ಬ್ಯಾಚ್ದಕ್ಕೆಲ್ಲ ಒರಿಯೋರಿ ಮೊದಲು ಸಾಕ್ಷಿಯಾದಲ್ಲ ಈ ಡೇಸ್ಗೆ ತುಳುಕು ಮಾನಾದಿಗತಿ ಕೊಡೋ ಒಂದು ಪನ್ನಾಗ ಐಕ ಬೋರ್ಡ್ ಆಪನ ಅಂಚಿನ ಶೈಕ್ಷಣಿಕ ಮಾನಾದಿಗಳ ತಿಕ್ಕಂಡನೆ ಅವು ಗಟ್ಟಿ ಆಪಿಗೆ ಅವು ವಿಶ್ವವಿದ್ಯಾನಿಲಯ ಮಟ್ಟಡ್ ಬಂದಾಗ ಸುರುತ ಸರ್ತಿ ಬಂದಾಗ ತೆರಿನಾಗ ಒಂದು ಪೊರ್ತಾಂಡು ಆಂಡ ರೆಡ್ಡನೇ ಸರ್ತಿದ ಬ್ಯಾಚ್ಡ್ ಯಾನ ಎಮ್ಮೆ ಮಲ್ತೆ ಅಂಜನೆ ಅವು ದುಂಬರಿ ಒಂದು ಪೋನಾಗ ಬಾರಿ ಕುಸಿತ ಸಂಗತಿದಾದ ಪಂಡ ಅಕಲ್ 14 ಜನ ಇತ್ತೇರೆ ಎಂಕಲ್ 20 ಜನ ಇತ್ತ പക്ഷെ ಅರ್ಪಿತನಕಲ್ನ ಬ್ಯಾಚ್ಡ್ 26 ಜನ ಉಳ್ಳೇರು ನನಲ ಆ ಸಂಖ್ಯೆ ಹೆಚ್ಚೆಚ್ಚ ಒಂದು ಪೋಡು ಬಂದನ ಆ ಸಂಕಲ ತುಳು ಲಿಪಿ ಈ ಲೇಸ್ ಎಂಗೊಂತೆ ಸ್ವಾರ್ಥದೊಟ್ಟಗು ಖುಷಿ ದಾಯ ಪಂಡ ಪುಂಡೂರು ವೆಂಕಟರಾಜ ಪುಂಚಿತಾಯರು ಎನ್ನ ಅಪ್ಪ ಇಲ್ಲದ ಎನ್ನ ಊರ್ದಾರಂದು ಬರೀ ಪೆರ್ಮೇಡು ಪಂಪ ಯಾನ ಕಾಸೋಡುದಾಲು ತುಳುತ ಮಾತ ಪಿರಾಕಲೇನ ಆಡೊಂದು ಪೋನಾಗ ತುಳುತ ಲಿಪಿ ತಿಕ್ಕಿದ್ದೀನಿ ತುಳುತ ಪರ ಗ್ರಂಥಗಳು ತಿಕ್ಕಿದ್ದೀನಿ ಪಳನ್ ತುಳುತ ಕೃತಿಗಳು ತಿಕ್ಕಿದ್ದೀನಿ ಐತ ಬಗ್ಗೆ ಅಧ್ಯಯನ ಮಾಡ್ತಿದ್ದೀನಿ ಒಂದು ಪೂರ ಸುರುಟು ಆತೀನಿ ಕಾಸೋಡು ಅಂಚನೆ ಬಂದ್ರೆ ಪೋಂಡ ಸುರೂತ ನಮ್ಮ ವಿಶ್ವ ತುಳು ಸಮ್ಮೇಳನ ನಡತನಂಚಿನ ನಮ್ಮ ಮೊದಲು ಕುಟುಂಬದ ವಿಶ್ವ ತುಳು ಸಮ್ಮೇಳನದಾದ ಒಂದು ಅವ್ರು 2000 ಒರಂಬೇಟೆ ನಡತಿದ್ದೀನಿ ಅದೇ 2000 ಒರಂಬೇಟೆ ಆಂಡ ಯಾನ್ ಬರವ ಕಲ್ಪನಾ ಪುರ್ತುಡು 2000 ಆಜೆಟ್ ತುಳು ಆಯನನ್ನು ಸುರೂಟು ಮಲ್ದಿದ್ದೀನಿ ಬದಿಯಡ ಕಡೆ ಅವನೇ ಕುಟುಂಬದ ಗುರ್ಕರಲ್ಲೇ ಏನು ಉದ್ಘಾಟನೆ ಮಾಡ್ತಿದ್ದೀರ ಅವ್ರು ಬಾರಿ ಪೊರ್ಲುಡು ನಡತದೆ ಇತ್ತೇಳಿ ಆತ ಮಲ್ಲ ಜಾತ್ರೆ ಮಾತ ಜೋಕುಲು ಮಲ್ಲಾಕ್ಲ ಸೇರ್ತೆ ಬೊಕ್ಕ 5 ಹೆಚ್ಚ ಗೌಜಿಡ್ ನಡಪಾರ ಅಂಡ್ 5 ಬೊಕ್ಕಲ ತುಳು ಆಯನ ನಡತಡ್ ಅಂಡ್ ಐಕ್ ಏಪಲ ಒಂಜೆ ಮಲ್ಲ ರೂಪಡ್ 2019 ವಿಶ್ವ ತುಳು ಸಮ್ಮೇಳನ ಎದುರಿತ್ತು ನಡ 5 ಪಿರವುಡು ಮಲ್ಲಾನ್ ಪಡೆ ನಡತಿದ್ವಿ ತುಳು ಆಯನಲ್ಲಿ ಮೂಲು ಏತ್ ಗೌಜಾಂಡ್ ಎಂಚಾಂಡ್ ಪನ್ಪನ ಹಿಡ್ದಲ್ಲ ಅಂಗಲಪು ಏಪಲ ಇತ್ತಂಡ ಅಲ್ಪ ಅಂಚನೆ ಅವೇ ಮೋಕೆನ ಪತ್ತೊಂದು ಇಂಚು ಬಂದಾಗ ಇನಿ ಮೂಲ ಎದುರು ಬತ್ತು ಸೇರ್ದಿನ ಅಂಚನ ಯಾನೈತೆ ಗೋವಿಂದದಾಸ ಕಾಲೇಜ್ ರಾಷ್ಟ್ರೀಯ ಸೇವಾ ಯೋಜನೆದ ಒಂಜಿ ಜವಾಬ್ದಾರಿನ ಎನ್ನ ಮಂಡೆಗೆ ಪಾಡಿದರೆ ಅವನ ಮೋಕೆಡ್ದೆ ತೊಂದೆ ಅಂಚದ ಪಿದಡ್ದು ಬಂದಾಗ ಎನ್ನೊಟ್ಟಿಗೂ ಮಸ್ತ್ ಎನ್ನ ಮೋಕೆದ ಜೋಕುಲ್ ಬಾಯಿದರೆ ಅಕ್ಕಲೆಗ್ಲ ಈ ಲೇಸ್ ಬಿಡ ಪಾಲ್ಪಡ ಇದಕ್ಕೆ ನಾನು ಉಡಲ್ದಿಂಗೆ ಸ್ವಲ್ಪ ಸಂದಾವೆ ಅಂಚನೆ ನನ್ನ ದುಂಬುಗುಲ ರಾಷ್ಟ್ರ ಸೇವೆದ ತುಳುತ ನಿಖಲ್ನ ಅಪ್ಪೆ ಭಾಷೆದ ಮಾತ ಜಬದಾರಿ ಅವು ನಿಖಲ್ನ ಪುಗೆಲ್ಲ ಉಂಡು ಪುಗೆಲ ಗಟ್ಟಿ ಉಂಡು ನನಲಾತ ಗಟ್ಟಿ ಅವಂದೇ ಪೋಪುಂಡು ಆ ಗಟ್ಟಿ ಪುಗೆಲಡು ತುಂಬ ನಂಚಿನ ಮೋಕೆ ನಿಕಲ್ಡ ಉಪ್ಪೋಡು ಐಕ್ ಉದಾಸೀನ ಬುಡೋಡು ಆ ಉದಾಸೀನ ಬುಡನು ನಾಡ ಖಂಡಿತ ಗೋವಿಂದಸ್ತಕ್ಲು ಓಲ್ಲ ಪಿರ ಬುಡ್ದಿಜೇರೆ ನನಲ ಪಿರ ಬುಡಿಜೇರೆ ಖಂಡಿತವಾದ ತುಳುತ ದಿಬ್ಬಣ್ಣದ ಪೊರ್ಲುನು ನನಲಾತ ಹೆಚ್ಚ ಮಲ್ಪೇರು ಬಂತಿನ ನಂಬಿಕೆ ದೊಟ್ಟುಗು ಆತನೊಟ್ಟುಗು ಏಟ್ ಆಪುಂಡು ಆತ ಎಲ್ಲ ಉಲ್ಲನ್ಪನೊಂದು ಸ್ವಲ್ಪ ಸಂದೇಹ ಮತ್ತೊಂದು ಸ್ವಲ್ಪ ಬರೀ ಪೊರ್ಲುದ ಮದಿಪು ಗುರ್ನಚ್ಚಿದಿನ ಅಕ್ಷತ ಶೆಟ್ಟಿ ಉಪನ್ಯಾಸಕರು ಗೋವಿಂದದಾಸ ಕಾಲೇಜ್ ಸುರತ್ಕಲ್ ಮೇರೆಗೆ ಸುಲಭ ಸಂದಾಯಿತ ಮಲ್ತೊಂದುಲ್ಲೆ ಅಕ್ಷತ ಪಂಡೇರು ಫಸ್ಟ್ ಬ್ಯಾಚ್ದ ವಿನೋದ್ ಉಲ್ಲೇರಂದ್ರೆ ಮಗೆ ಕಲ್ತಿನದೊಕ್ಕ ಮಗೆ ಕಲ್ತೈತೆ ಬಂದ ಅಪ್ಪೆ ಕಲ್ಪರ ಬಿದ್ದಾರ್ದೀನಿ ವಿನೋದ್ ತುಳು ಎಮ್ಮೆ ಮಂತೆ ತಂದು ಅವೊಂಜಿ ಎಮ್ಮೆದ ಡಿಗ್ರಿದ ನಡುಕು ಐದು ದುಂಬು ನಾನು ಮಾಸ್ಟರ್ಸ್ ಎಲ್ಲ ಕೈತಿತ್ತಲ್ಲ ವಿನೋದ್ ಮಂತಿರ ತಂದು ಮಂತೋನಿ ವಿನೋದನ ಸಂಘಟನಾ ಚಾತುರ್ಪುಗು ವರುಣ್ ಚೌಟರಿ ಕಡೆ ಪಂತಿರ ಒಂಜಿ ಸೊಲ್ಮ ಸಂದಾಯಿತ ಮನ್ಪುಲೆ ಪಂಡದು ಗೋವಿಂದ ದಾಸದಕುಲು ಏಪಲ ತುಳುತ ಬಗ್ಗೆ ಆಡ್ ಸಂಸ್ಕೃತಿದ ಬಗ್ಗೆ ಆಡ್ ಮಸ್ತ್ ಕೆಲಸ ಮಲ್ಪುನಕುಲು ನವೀನ್ ಶೆಟ್ರಲ ಸುರತ್ಕಲ್ ಗೋವಿಂದದಾಸ ಕಾಲೇಜಿದ ಒಂಜಿ ವಿದ್ಯಾರ್ಥಿ ಆದಿತ್ಯರು ಯಾನ್ ಅಲ್ಪದ ವಿದ್ಯಾರ್ಥಿ ಅಲ್ಪನೆ ಉಪನ್ಯಾಸಕರ ಆದಿತ್ಯರು ಒಂದು ನಮ್ಮ ಮಾತ ತುಳುತ ಬೇಲೆ ಪಂಡೊಂದು
ಪೊಟ್ಟುದ ತುತ್ತ ಮಾತೆರೆಗ್ಲ ಉಂಡು